ಇದೈದವರು ಲೈಟ್ ಬಾಡ್ಲೆ ಬುಕ್ಕೊಂಜಿ ಲೈಟ್ ಅಲ್ಲ ಈಗ ಸರಿ ಆಯ್ತು. ಹಲೋ ಎಲ್ಲಿ ಹೋದ್ರು ಎಲ್ಲ ಮೋಸ್ಟ್ಲಿ ಸಂಜೆ ಆಯ್ತಲ್ಲ, ಫುಲ್ ಬ್ಯುಸಿ. ಒಂದು ಸೀರಿಯಲ್ ಬ್ಯುಸಿ, ಇಲ್ಲ ಅಂದರೆ ಸಂಜೆಯ ಬ್ಯುಸಿ. ಹಲೋ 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 ಹಲೋ, ಬೇಗ ಬನ್ನಿ ಬಾಚಾವ್. ಹಾಯ್ ಅಕ್ಕ ಎಂಚೊಲ್ಲರು, ಧನ್ವಿತ ಯಾನ್ ಸೂಪರ್ ಇರೆಂಚೊಲ್ಲರು. ಹಾಯ್ ಅರ್ಚನಾ ಪರೀಕ್ಷಿತ್ ಎಂಚೊಲ್ಲರು ಅಂಡೆ ಬಯ್ಯದ ಚಾಮತ. ಏನಿತ್ತೆ ಬತ್ತಿನಾತೆ ಕುಡ್ಲಾಗ ಹೋದು ಇತ್ತೆ ಬತ್ತಿನಾತೆ ಕೊಡೆ ಪಂದಿತ್ತೇನೆ ಕುಡ್ಲಾಗ ಪಾರೊಂಡು ಬಂದು ಸೊ ಇತ್ತೆ ಬತ್ತಿನಾತೆ ಬಂದು ಚೂರು ಎಕಡೆ ಬೈದೆ ಮೀನು ಮಾತ್ರ ಕ್ಲೀನ್ ಅಂತ ಬರುತ್ತಂಡು ಹಂಚ ಅದು ಪೂರ ಬೇಲೆ ಆದಿತ್ತೆ ಬರ್ತದೆ ಲೈವ್ ಹುಡುಕುದ್ದೆ. ಹೆಲೋ ಹೆಲೋ ಹೆಲೋ, ಕಮೆಂಟ್ ಸ್ಟಾಪ್ ಅಣ್ಣ ಇಂಚ ಇರ್ನ ಹೋಸ್ಟೆಡ್ ಹಾಕೊಂಡಕ್ಕ. ಥ್ಯಾಂಕ್ ಯು ಇರೇಪ ತೂತಾರೆ ಹೋಸ್ಟ್. ಹಲೋ ರಮ್ಯಾ ಆಚಾರ್ಯ ಇಂಚಲ್ಲರು, ಸಾನ್ವಿ ಕವಿತಾ ಹಲೋ ಅತ್ತಿಗೆ ಎಂಚೊಲ್ಲರು. ನಾನೆಲ್ಲ ಹೋಸ್ಟ್ದ ವ್ಲಾಗ್ ಪಾಡ್ಲೆ ಶೋರ್ ಪಾಡ್ವೆ ಹೋಸ್ಟ್ದ ಪಾಡ್ರೆ ಪಂಗದ ಅದು ಗೊತ್ತುಂಡೆ ಅಲ್ಪ ಸಾಂಗ್ಸ್ ಮಾತ ಪಾಡ್ದು ಉಪ್ಪೇರತ್ತೆ ಕಾಪಿರೈಟ್ ಬರ್ಪುಂಡ ಅವೇ ಬಂಗ ಹೋಸ್ಟ್ದ ವೀಡಿಯೋ ಮಲ್ಪರಗೆ ಇಚ್ಚಿನ ಪಾಡಲ್ ತೊಂದರೆ ಇಚ್ಚಿ ಅವು ಹೋಸ್ಟ್ ತನಗ ಮಿಡ್ಲಿಡ್ ಸಾಂಗ್ಸ್ ಅವು ಪೂರ ಬೋರ್ಡ್ ಆಯ್ತಾ ಸೊ ಅಂಚ ಅದು ವೀಡಿಯೋ ಮಲ್ಪರಾಗ ಅಪ್ಪು ಜಾತೆ ಬಾಲೆ ಉಲ ಇಲ್ಲ ಅಲ್ಲಿನ ಉಲಾಯಿ ಕುಲ್ಲನ ಮಾತ್ರ ಮುಲ್ಪ ಲೈವ್ ಬರ್ಪನು ಕೋಡೆ ತೂತರ ತಲೆನು ಅಬ್ಬಾ ಏ ತುಪ್ಪದ್ರ ಮಂದಲು ಲೈವ್ ಪಾತೆರೆಲ್ಲ ಬಿಡ್ಪು ಚಲು. ಅಶೋಕ್ಯಂ ಹಲೋ ಇಂಚೊಲ್ಲರು. ಇನಿ ಅನ್ನ ವ್ಲಾಗ್ ಪಾಡ್ದಿಜ್ಜಿ ಅಂಚ ಅದು ಲೈವ್ಗೆ ಬತ್ತೆ ನನ್ನ ದಾದಕ್ಕೆ ಕೆಲವು ಮೆಸೇಜ್ ಬರ್ತದ ಆಂಡ್ ಆಲ್ರೆಡಿ ತಾಯಿಗೆ ವ್ಲಾಗ್ ಇಜ್ಜಿ ನಿಂದು ಅಂಚೆ ನೀ ಲೈವ್ಗೆ ಬತ್ತೆ ನೀನು ನಾನು ಕುಟ್ಲ ಪೋದಿತ್ತೆ ಬಂಡೆ ತಂಚಾದ ಇನಿ ವ್ಲಾಗ್ ಪಾಡ್ರೆ ಗಾಯ್ಜಿ ಎಡಿಟಿಂಗ್ಗೆ ಟೈಮ್ ತಿಕ್ಕಿಜಿ ವ್ಲಾಗ್ ಮಲ್ಪರ ಟೈಮ್ ತಿಕ್ಕಿಜಿ. ಸುಜ್ಯೋತಿ ಸಂಗೀತ ಹಲೋ, ನಂದಿನಿ ಪುಂಜಾರ್ ಕೋಡು ಹಲೋ. ದೂರ ಪೋತೀನಿ ಯಾನು ಕುಡ್ಲ ಸೈಂಟ್ ಅಲೋಷಿಯಸ್ ಕಾಲೇಜಿಡು ಸೆಮಿನಾರ್ ಇತ್ತಂಡು ಅಂಚ ಗೆಸ್ಟ್ ಆದಲೆ ತಿತ್ತೇರು ಪೋದಿತ್ತೆ. ವಿಮೆನ್ಸ್ ಡೇ ಸ್ಪೆಷಲ್ ಅವು ಅಂಚ ಅಮ್ಮ ಮೆಗ್ಗೆ ಬಾಲೆ ಮಾತ ಇಂಚೊಲ್ಲೇರು ಸೂಪರ್ ಮಾತೆಲ್ಲ ಸೂಪರ್ ಬಯ್ಯಗ್ಲ ಮೇಕಪ್ ವಿಷಯ ಗೊತ್ತುಂಡೆ ಮೇಕಪ್ ಪತ್ತು ಉಂತೆ ಒಂಜಿ ಜಸ್ಟ್ ಒಂಜಿ ಎರಡು ಕ್ರೀಮ್ ಪಾರ್ದೈತೆ ನಾನು ವೀಡಿಯೋ ಮಲ್ಲಿ ತೋಪದಿತ್ತೆ ಫೇಸಸ್ ಕ್ಯಾನಡದ ಅವು ಬೊಲ್ಪುಗು ಪಾರ್ದಿನ ನನ್ನ ಅಂಚೆನೆ ಉಂಡು ಬೊಲ್ಪುಗು ಪಾರ್ದೆ ನಾನು ಪಂಡತೆ ಕೋಡೆ ಪಂದಿತ್ತೆ ಒಂದು ಸೆಮಿನಾರ್ಗೆ ಪಾರುಂಡು ಸೈಂಟ್ ಅಲೋಷಿಯಸ್ ಕಾಲೇಜಿಗೆ ಗೆಸ್ಟ್ ಅಲ್ಲಿ ಎತ್ತಿತ್ತೇರ ಅಂಚ ಅಡೆಗೆ ಪೋದಿತ್ತೆ ನಾ ಬೊಲ್ಪುಗು ಮೇಕಪ್ ಮಲ್ದೆ ಏಪ ಗೊತ್ತುಂಡೆ 11 ಗಂಟೆಗೆ ಮಲ್ದೆ ನನ್ನಲ್ಲಿ ಅಂಚೆನೆ ಉಂಡು ತುಲಿ ಅಂಚ ನನ್ನ ಫ್ರೆಶ್ ಅಪ್ ಪೂರ ಆವಡತ್ತೆ ಸೊ ಜಸ್ಟ್ ಒಂದು ಲೈವ್ಗೆ ಬರ್ಕ ಬಂದು ಬತ್ತೆ ಅತ್ತೆ ಲೈವ್ ಒಂದು ವ್ಲಾಗ್ ಪಾರ್ದಿಜಿ ಅಂಚಾದ ಲೈವ್ ಬತ್ತೆ ಒಲ್ಲೆಲ್ಲ ಬಾಲೆ ಉಲ ಇಲ್ಲಲ್ ಬೊಕ್ಕ ಆಂಡೆ ಚಾಪುರ ಚಾಂಡ್. ಹಾಯ್ ಅಕ್ಕ ಸೂಪರ್ ತೋಜಿ ಬರು ಥ್ಯಾಂಕ್ ಯು ಸೂಪರ್ ಥ್ಯಾಂಕ್ ಯು ಭವ್ಯ ಎಂ ಹಲೋ ಚಾಂಡೆ ಆಂಡ್ ಓ ಅಂದ ಸೂಪರ್ ತೋಜ ಥ್ಯಾಂಕ್ ಯು ಮೈ ಬಿಕ್ಕ ಇಂಚೊಲ್ಲ ಸೌಖ್ಯತ ಸೂಪರ್ ಏನ್ ಸೂಪರ್ ಇಕ್ಲೆಂಚೊಲ್ಲರು. ದಾದ ಸ್ಪೆಷಲ್ ಇನಿ ಬಯ್ಯಗ್ ಸ್ಪೆಷಲ್ ಒಂದು ದಾಲೆಜ್ಜಿ ಕುಡ್ಲಾದ ಬನ್ನಗ ಬೋಂಡಾಸ್ ಮೀನ್ಲ ಬಂಗುಡೆ ಮೀನ್ಲ ಕಾಣತ್ತದೆ ಅಂಚ ಅದ ಇನ್ನು ಕ್ಲೀನ್ ಮಾಡ್ತದು ಇತ್ತೆ ನಿಕ್ಲ ತುಂಬ ಪಾತ್ರೆ ಒಂದುಲ್ಲೆ ನನ್ನ ಇನ್ನು ತಿನ್ಯರ ಮಾತ್ರ ಬಾಕಿ ಕಜಿಕ್ ಮಾಡ್ತದೆ. ಸೂಪರ್ ತೋಜ್ಫರ್ ಥ್ಯಾಂಕ್ ಯು ಮೇಕಪ್ ಇತ್ತು ನಂಚೆನ್ ಮೇಕಪ್ ದಾಲೆಜ್ಜಿ ಫೇಸಸ್ ಕ್ಯಾನಡದ ಕ್ರೀಮ್ಲ ಬೊಕ್ಕೊಂಜಿ ಸ್ಟ್ರೋಬುಲ ಆತೆ ಬೊಕ್ಕದ ಆಲೆಜ್ಜಿ ಮೇಕಪ್ ಆತೆ. ಅಮ್ಮ ಉಲಾಯುಲ್ಲೇರು ಬಾಲೆನ್ ಪತ್ತೊಂದೇರು ಹೇರ್ ಸ್ಟೈಲ್ ಅಣ್ಣ మీరు ಅಮ್ಮ ಮಾಣಿದ ಪಾರ್ಲರ್ ತರ ಮಂತೇರು ಶೋಕ್ ಮಲ್ದೇರು ಅವ ಯಾನು ಎಂಚಿನ ಹೇರ್ ಸ್ಟೈಲ್ ಅನ್ಪ ಗೊತ್ತಾದಿಜಾಂಡು ಶೋಕ್ ಹೇರ್ ಸ್ಟೈಲ್ ಮಂದಿರು ಆಯ್ತಾ. ಫೋಟೋವನ್ನು ಎಲ್ಲೇ ವ್ಲಾಗ್ ಪಾಡುವೆ ವೀಡಿಯೋಲ ಮಲ್ತದೆ ಎಲ್ಲೇ ಪಾಡುವೆ ಶೋಕ್ ಮಲ್ದೇರು ಮಾತ್ರ ಹೇರ್ ಸ್ಟೈಲ್. ಪಿಂಕು ಎಂತದ ದೀಪ್ತಿ ದೂರ ಪೋದಿತ್ತಾರೆ ಅವೇ ಕುಡ್ಲಾಗ ಪೋದಿತ್ತೆ ಸೈಂಟ್ ಅಲೋಷಿಯಸ್ ಕಾಲೇಜಿಗೆ ಕೋಡೆ ಪಂದಿತ್ತೇನು ಈಗ ಲೈವ್ ಹಿಡಿಜ್ಜಣ ಅಂತ ಸೈಂಟ್ ಅಲೋಷಿಯಸ್ ಕಾಲೇಜಿಗೆ ಪೋದಿತ್ತೆ ಕುಡ್ಲ
ಕಾಜಿಪು ಅವೇ ಬಂಗುಡೆ ಬೋಂಡಾಸ್ ಮೀನು ಮಾತ್ರ ಕಾಣ್ತದೆ. ಎನ್ನ ಬ್ಯೂಟಿ ಸೀಕ್ರೆಟ್ ಅದೇ ಬ್ಯೂಟಿ ಲೆಜ್ಜಿ ದಾಲೆಜ್ಜಿ ಮೇಕಪ್ ಮಲ್ತಿನ ಶೋಕೋಜಿನು ಮೇಕಪ್ ಮಲ್ತಿನ ಶೋಕೋಜಿ ಇಶೇ ಐತೆ ಅಂಚೆ ದಾಲೆಜ್ಜಿ ಕೆಲವೊಂಜಿ ಟಿಪ್ಸ್ ಫಾಲೋ ಮಲ್ಪೆ ಮಲ್ಲ ಮಲ್ಲದಲತ್ತು ಜೈಲೆಲ್ಲಿ ಇಲ್ಲಲ್ಲೇ ಮಲ್ಪುನಂಚಿನ ಆಲ್ರೆಡಿ 2-3 ಪಾಡ್ದೆ ನಾನಲ್ಲ ಪಾಡ್ದೆ ಬೊಕೇನ ಗೊತ್ತುಂಡೆ ಫೇಸ್ಗೆ ಏತ್ ನಿಕಲ್ ಮಸಾಜ್ ಕೊರ್ಪಾರು ಅವು ನಮಕ್ ಪಾರ್ಲರ್ ಜಾಸ್ತಿ ಮಸಾಜ್ ಕೊರ್ಪಿರ್ತಲೆ ಏತ್ ಮಸಾಜ್ ಕೊರ್ಪುಂಡು ಆತ ಬ್ಲಡ್ ಸರ್ಕ್ಯುಲೇಷನ್ ಶೋಕ್ ಅದು ಫೇಸ್ ಗ್ಲೋ ಬರ್ಪುನೇನೆ ಇಟ್ಟೆ ಕೆಲವುದಕ್ಲ ಫೇಸ್ ಎಂದೆ ಮುಲ್ಪೊತ್ತುಲೆ ಗ್ಲೋ ಗ್ಲೋ ಉಂಡತೆ ಅಂಚ ಬರೋಡು ಇತ್ತಂಡ ಫೇಸ್ಗೆ ಆಯ್ನಾತ ಮಸಾಜ್ ಕೊರೋಡು ನಿಕ್ಲೆ ಪಾರ್ಲರ್ ಕೊರ್ಪುನದು ಬೇತೆ ಒಲ್ಲ ಕೊರ್ಪುಜೇರು ಯಾನ ದುಂಬು ಇತ್ತತ್ತು ಇತ್ತೆ ಸಾಧಾರಣ ಒಂಜರ ತಿಂಗೊಲಾಂಡು ಈ ಫೇಶಿಯಲ್ ಮನ್ಪ ಬತ್ತೆ ಅಪಾಗ ಮಸಾಜ್ ಕೊರ್ಪೇರು ನಾನು ಜಾಸ್ತಿ ಮನ್ಪಡ ಮೂಲೆ ಎಂಕ್ ಬೇತೆ ಏರ್ನಲ್ಲಿ ನಂಬಿಕೆ ಎಜ್ಜಿ ಫೇಶಿಯಲ್ ಮಲ್ಪೇರು ಮಾನಿಡು ಒಂಜಿ ಅಕ್ಕ ಒಲ್ಲೇರು ಆರ ಎಡ್ಡೆ ಮಲ್ಪೇರು ತಾಲ ಪ್ರೈಸ್ಲ ಜಾಸ್ತಿ ಇಜ್ಜಿ ಹವಿ ಬ್ಯೂಟಿ ಝೋನ್ ಬಂದು ನಾನು ಅಲ್ಪನೇ ಮಲ್ಪ ಫೇಶಿಯಲ್ ದಾಯ್ತೆತ್ತನಲ್ಲ ಅವು ಸಾಧಾರಣ ಉಂಡತೆ ಎಡ್ಡೆ ಸರ್ವಿಸ್ ಶೋಕ್ ಮಲ್ಪೇರು ಅಂಚಾದ ಅಡೆಗೆ ಬೇಕು ನಾನು ಜಾಸ್ತಿ ಮೇಕಪ್ ಇಜ್ಜಿಂದಲ್ಲ ಬಾಲೆಡ ಹಾಯ್ ಪಲ್ಲೆ ಓಕೆ ಪನ್ಪೆ ಹಾಯ್ ತೋಟ ಲುಕಿಂಗ್ ಸೋ ಬ್ಯೂಟಿಫುಲ್ ತೋಟ ಎಂಚಿನ ಗೊತ್ತಾಯ್ಜಿ ಯುವರ್ ಐಸ್ ಸೋ ಥ್ಯಾಂಕ್ ಯು ಮಗಳು ಇಲ್ಲಲು ಹಾಯ್ ಎಂಚೊಲ್ಲರ್ ಲಕ್ಷ್ಮಿತಾ ಚಾಂಡ್ ಪಿಂಕ್ಯಕ್ಕ ಚೋಚು ವೀಟ್ ತೋಜುವರ್ ಡ್ರೆಸ್ ದೆಪ್ಪಲೆ ಅವ ಪಾರ್ಲರ್ಡ್ ಮಲ್ಪುನ ಫೇಶಿಯಲ್ಡ್ ದಾಲ ಸೈಡ್ ಎಫೆಕ್ಟ್ ಇಪ್ಪುಜತೆ ಏನು ಗೊತ್ತುಂಡೆ ನಮ್ಮ ಎಂಚಿನ ಈ ಕಾಸ್ಟ್ಲಿದ ಪೂರ ಕೆಲವು ಫೇಶಿಯಲ್ ಇಪ್ಪುಂಡತೆ ಅವೆಟ್ನಿಕ್ಲೆ ಹೆವಿ ಕೆಮಿಕಲ್ ಉಪ್ಪುಂಡು ಫಾರ್ ಎಕ್ಸಾಂಪಲ್ ಇತ್ತೆ ಉಂಡತೆ ನಮ್ಮ ಎಂಚಿನ ಗೋಲ್ಡ್ ಫೇಶಿಯಲ್ ಅಂಚಿನೆಡ್ ಪೂರ ಈ ಫ್ರೂಟ್ಸ್ ದೆಪ್ಪುಂಡು ಸಿಂಪಲ್ ಪಂಡ ಒಂಜಿ 200-250 ಇಡ್ದು ಪೂರ ಸ್ಟಾರ್ಟ್ ಆಪುಂಡು ಅವೆಟ್ಟು ನಿಕ್ಲೆಗ್ ಒವ್ವೇ ಸೈಡ್ ಎಫೆಕ್ಟ್ ಇಜ್ಜಿ ನಿಕಲ್ ಪಾರ್ಲರ್ಡ್ ಫೇಶಿಯಲ್ ಮಲ್ಪ ಉಂಡ ಫ್ರೂಟ್ಸ್ ದ ಮಾತ್ರ ಮಲ್ಪಲೆ ಅವೆಟ್ ನಿಕ್ಲೆಗ್ ಸೈಡ್ ಎಫೆಕ್ಟ್ ಇಜ್ಜಿ ಅವು ನಿಕ್ಲೆಗ್ ಇಂಚ ಗೊತ್ತುಂಡೆ ನಮ್ಮ ಇಲ್ಲಲ್ಲಿ ಮಲ್ಪೋಲಿ ಪಂಡದೆನ್ನುವ ಅಂಡ ನಮ್ಮ ಈ ನೆಟ್ಟೆ ಪೂರ ಡಾರ್ಕ್ ಹೆಡ್ಸ್ ಮಾತ್ರ ಉಪ್ಪುಂಟಲೆ ಅವು ಮಾತ್ರ ಕ್ಲಿಯರ್ ಅದು ಪೋಂಡನ್ನೇ ನಿಕ್ಲೆಗ್ ಫೇಶಿಯಲ್ ಕರೆಕ್ಟ್ ಫೇಸ್ಗೆ ಸೂಟ್ ಆಪುಂಡು ಅವು ನಿಕ್ಲೋರ ಫೇಶಿಯಲ್ ಮಂತ್ ತುಲಪ ಗೊತ್ತಾಪುಂಡು ಆಯ್ತಾ ಒಂಜಿ ರಿಸಲ್ಟ್ ಎಂಚ ಗೊತ್ತಾಪುಂಡು ನಾನು ಸಾಧಾರಣ ಮಂತ್ಲಿ ಫೇಶಿಯಲ್ ಮಲ್ಪ ಇತ್ತೆ ಸಾಧಾರಣ ಒಂಜರ ತಿಂಗೊಲಾಂಡು ನಾನು ಇನ್ನಿಲ್ಲ ಪಂಡದು ಬತ್ತೆ ನಾನು ಈ ವಾರ ಬರ್ಪೆ ಪಂದು ಬೈದೆ ಅವು ಏತ್ ಫೇಸ್ಗೆ ಮಸಾಜ್ ಕೊಟ್ಟು ಆತೆ ಅವದಲ್ಲ ಮಲ್ಲದಲ್ಲ ಕಾಸ್ಟ್ಲಿ ಇಜ್ಜಿ 250 ರೂಪೀಸ್ ಆತೆ 250 ಇಡ್ದು ಸ್ಟಾರ್ಟ್ ಆಪುಂಡು ಫ್ರೂಟ್ಸ್ದ ಮನ್ಪಲೆ ಆಯ್ನಾತು ಈ ಪಪ್ಪಾಯದ ಬೊಕ್ಕ ಮ್ಯಾಂಗೋ ಬೊಕ್ಕ ಆರೆಂಜ್ ಪಿಂಪಲ್ಸ್ ಸ್ಕಿನ್ ಇತ್ತನ ಆರೆಂಜ್ ಮಸ್ತ್ ಬೆಟರ್ ಫೇಶಿಯಲ್ ಮಂತಂಡ ಅದೇ ನಾವೇನು ಇಲ್ಲಲ್ಲಿ ಆ ನೆಟ್ಟು ಮಲ್ಪುನ ಅವು ಮಸಾಜ್ ನಮಕ್ಕೆ ಕೊರಿಯರಾಗ ಆಪುಜಿ ಮಸಾಜ್ ಸಾಧಾರಣ ಒಂಜಿ 4 ಗಂಟೆ ಮಸಾಜ್ ಓಡು ಫೇಸ್ಗೆ ಆಪಾಗ ಬ್ಲಡ್ ಸರ್ಕ್ಯುಲೇಷನ್ ಶೋಕ್ ಆದು ಫೇಸ್ ಗ್ಲೋ ಬರ್ತುಂಡು ಓಕೆ ಇಂಚಿನ ಶಾಂತ ಪ್ರವೀಣ್ ಮೂಲ್ಯ ಹಲೋ ಚೈತನ್ಯ ಪೂಜಾರಿ ಹಲೋ ಲಚ್ಚಿನ ಸರ ಕೇಂಡ ಎಕ್ಸಾಂಪಲ್ ಹೈಡ್ರಾ ಫೇಶಿಯಲ್ ಮಸ್ತ್ ಕೆಮಿಕಲ್ ಉಪ್ಪು ಕರೆಕ್ಟ್ ಇಪ್ಪು ಸತ್ಯ ಇಪ್ಪು ಈ 1,500 ಪೂರ ಕೆಲವುದ ಮಲ್ಲ ಫೇಶಿಯಲ್ ಉಂಡತೆ ಖಂಡಿತ ಇಪ್ಪು ಬೊಕ್ಕ ನಿಕ್ಲು ಮಲ್ಲ ಪಾರ್ಲರ್ಗೆ ಪೋನಾಗ ಉಂಡತೆ ನಮಕ್ ಮಸ್ತ್ ಗ್ಲೋ ತುಕ್ಕುಂಡತೆ ಅವು ನಿಜವಾದ್ಲ ಕೆಮಿಕಲ್ ಇಪ್ಪುಡೆ ಇಟ್ಟಾವ ಹೊರಕ್ಕೆ ಫುಲ್ ಗ್ಲೋ ತೋಜುನು ಬೊಕ್ಕ ಫೇಸ್ ಲಗಾಡಿ ಬೊಪ್ಪುಂಡು ಇರ್ದು ಸಿಂಪಲ್ ಫ್ರೂಟ್ಸ್ ಫೇಶಿಯಲ್ ಮಲ್ಪಾಲೆ ದಾಲ ಸೈಡ್ ಎಫೆಕ್ಟ್ ತಿಕ್ಕುಜಿ ನಿಕ್ಲೆಗ್ ಅವು ನಿಕ್ಲೆಗೆ ಒಂಜಿ 2 ಸತಿ ಮಲ್ಪುಂಡನೆ ಗೊತ್ತಾಪುಂಡು ಅವೆತ್ತ ಚೇಂಜಸ್ ಯಾನ್ ಫಸ್ಟ್ ಪಾರ್ಲರ್ ಪಾರೆ ಪೋಡಿ ಒಂದಿತ್ತೆ ದಯಪಂಡ ಫೇಸ್ ಲಗಾಡಿ ಪೋಪುಂಡೆ ಇತ್ತೆ ಪೋಂದುಲ್ಲೆ ಪಂಡ ಆಯ್ತಾ ವ್ಯಾಲ್ಯೂ ಗೊತ್ತಾಪುಂಡ ಆತೆ ಯಾನು ஒரு ಆರೆಂಜ್ ದ ಟ್ರೈ ಮಲ್ದಿತ್ತೆ ಇಲ್ಲಡೆ ಫೇಶಿಯಲ್ ಮಲ್ಪದೆ ಎಡ್ಡೆ ಆತಂಡು ಇಜ್ಜಿನ ಉಂಡತೆ ಪಪ್ಪಾಯಿ ಉಂಡತೆ ನಮ್ಮ ಪಪ್ಪಾಯಿ ಪೂರ ತಿಂದಾಪುಂಡುಲೆ ಪಪ್ಪಾಯಿನ ಈ ಚೋಳಿಪುಣತೆ ಅವೇ ನಿಂಚ ಅನ್ಪಡೆ ಎಟ್ ಫೇಸ್ ಗ್ಲೋ ಆಪುಂಡು ಅನ್ಪೇರು ಬೊಕ್ಕ ತೌತೆದ ಬಾಲೆಲೆ ತೊಂದು ಬಲಿಲ್ಲ ಇವಾಗ ಆಲೆನ್ ಕೋಡೆಲೆ ತೊಂದು ಬರ್ತದೆ ಇಂಕ ಸತ್ಯ ಬೊಡಿತುಂಡು ಆಲೆಗೆ ಮೊಬೈಲ್ ತಿರ್ತು ಪಾಡ್ದಂದೆ ಮೊಬೈಲ್ ಮುಂದೆ ಸ್ಕ್ರಾಚ್ ಬಿಟ್ಟು ತಿರ್ತು ಪಾಡ್ದಲ್ಲ ಅಲ್ಲಿಗೆ ಮೊಬೈಲ್ದ ಅಭ್ಯಾಸ ಮಲ್ಪುಜೆ ನಾನು ಖಾಲಿ ವ್ಲಾಗ್ಗೆ ಅನ್ಪುನಂಗೆ ಬ್ಯಾಕ್ ಕ್ಯಾಮ್ರಾ ಮಾತ್ರ ಉಪ್ಪುನೆ ಇಂಚ ಮೊಬೈಲ್ ಅಭ್ಯಾಸ ಮಲ್ಪುಜಿ ಬಂದುಲ್ಲೆ ಬೊಕ್ಕ ಎಡಿಕ್ಟ್ ಅದು ಹೋಗ್ಪುಂಡು ಐಕ್ಕೋಸ್ಕರ ಇತ್ತೆ ಕೆಲವು ಮಾತ್ರ ವನಸ್ ಮಲ್ಪನಾಗ ಪೂರ ಮೊಬೈಲ್ ಕೊಡ್ತಾರೆ ಯಾನ್ ಕೊರ್ಪುನೇಜಿ ಮೊಬೈಲ್ದ ಕವರ್ ಕೊರ್ಪೆ ಓಡೋಣ ಮೊಬೈಲ್ ಕೊರ್ಪುಜಿ ಮೊಬೈಲ್ದ ಕವರ್ ಬತ್ತೊಂದು ನಮ್ಮ ಹಲೋ ಪಾತೆರೋತುಲೆ ನಮ್ಮ ಜೋಕುಲು ನಮ್ಮ ತೂದಿ ಏತು ಕಲ್ಪ ಬಂಡ ಮೊಬೈಲ್ದ ಕವರ್ ಇಂಚ ಪಲ್ತೊಂದು ಹಲೋ ಅನ್ನೋದು ಉಪ್ಪಲು
ಸೊ ಮೊಬೈಲ್ ಅಡಿಕ್ಟ್ ಆಪುನ ಬೊರ್ಚಿಂದರೆನ್ ಜಾಸ್ತಿ ಮೊಬೈಲ್ ದಡೆಕ್ಕನ ಅಪ್ಪುಜಿ ಯಾನ್ ವ್ಲಾಗ್ ಮನ್ಪಲೆ ಗೊತ್ತಾಪುಜಿ ಆತೆ ಆಲು ಯಾನ್ ಪಾತೆರೊಂದುಲ್ಲೆ ಪಂಡದು ಪಾತೆರವಲ್ಲ ಆತೆ ವ್ಲಾಗ್ಡ್ ಪಾಡ್ವೆ ಲೈವ್ ನಾನು ಐನಾತ್ ಅವಾಯ್ಡ್ ಮನ್ಪೆಂದುಲ್ಲೆ ಬೊಕ್ಕಾಲು ಎಡಿಕ್ಟ್ ಅದು ಪೂಣ ಅಂತ ಆತೆ ಮಕದಾಲತ್ತು ನಮ್ಮ ಅನುಭವಿಸನ್ನೇ ಯಾರು ಈ ಮೊಬೈಲ್ ಹಿಡ್ದಾತು ಹಿಂಗ್ಯಕ್ಕ ಬಾಯ್ ಚೂರು ಬಿಸಿ ಬಾಯ್ ಬಾಯ್ ಗಣೇಶನ್ನ ಒಲ್ಲೆರು ಆರು ಅರ್ನಿಲಾಲು ಉಲ್ಲೇರು ಯಾರಿಗೆ ನಾ ಅಪ್ಪೆಲ್ಲಾಲು ಉಲ್ಲೆ ಇನಿ ಬರ್ಪುಜೇರಿ ಕೋಡಾಂಡ ಬತ್ತಿತ್ತೇರು ಇನಿ ಬರ್ಪುಜೇರಿಗೆ ಇಟ್ಸ್ ಓಕೆ ಓಕೆ ಸಾರಿ ಕೋಡಾಂಡಲೆ ತೊಂಬತ್ತಿತ್ತೆ ಬೊಕ್ಕಾಲು ಉಂಡತೆ ಮೊಬೈಲ್ ತೂದೆ ಏನು ಮಲ್ತೊಂದಿತ್ತಲ್ಲ ಇಂಕವು ಒಂಥರ ಪೋಡಿಗೆ ಅಂಡು ಅಂಚ ಅದು ಬೊರ್ಚಿಂದಾತೆ ಪೊಮೊಗ್ರೆನೇಟ್ ಸಿಪ್ಪೆ ಉಪ್ಪುಂಡತೆ ಅವೇನು ಉಣ್ಗಾದು ಬೊಕ್ಕ ಗ್ರೈಂಡ್ ಮಲ್ತದು ಪೌಡರ್ ರೆಡಿ ಮಲ್ಪರತೆ ಆಯ್ತಾ ಅವಳು ಆಪುಂಡಿ ಕಿಂಜ ಗೊತ್ತುಂಡೆ ನಮ್ಮ ಏತ್ ಇಲ್ಲಲ್ಲ ಬಂತಂಡಲ್ಲ ನಮಕ್ ಆ ಮಸಾಜ್ ಪೂರ ಉಂಡತೆ ಅವು ಪೂರ ತಿಕ್ಕುಜಿ ಬೊಕ್ಕ ನಮಕ್ ಅಲ್ಲೊಂಜಿ ಫೇಶಿಯಲ್ ಮನ್ಪುನಾಗ ಅಕ್ಲ ಒಂಜಿ ಒಂದು ಎಂಚಿನ ಮನ್ಪೆರೈಕ್ ಇಂದು ಒಂಜಿ ನೆಟ್ ಒಂದು ಪಿಂಪಲ್ಸ್ ಪೂರ ಒಂದು ದೆಪ್ಪೆರು ಅವು ಮಾತ ಎಡ್ಡೆ ಹೋಮ್ ರೆಮಿಡೀಸ್ ಇತ್ತಿನ ವೀಡಿಯೋ ಮಲ್ಪಲೆ ಖಂಡಿತ ಮಲ್ಪೆ ಕೆಲವೊಂದು ಹೋಮ್ ರೆಮಿಡೀಸ್ ಉಂಡು ಖಂಡಿತ ಮಲ್ಪೆ ಇಂಕೆ ಟೈಮ್ ಇಜ್ಜಿ ಮಲ್ಪುನಾತ ಟೈಮ್ ಇಜ್ಜಿ ಸೊ ಟೈಮ್ ಮಲ್ತೊಂದು ಖಂಡಿತ ಮಲ್ಪೆ ಎಸ್ ಬೇತೆ ದಾಲಕ್ಕೆ ಏನೇರು ಉಂಡಾಕೇನೆ ಅವೇ ಇನಿ ಲೈವ್ಗೆ ಬರಂದೆ ಇಪ್ಪರೆ ಕಾರಣ ಅವೇ ಕುಡ್ಲಾಗ್ಬೋದಿತ್ತೆ ಅಂದು ಸಾರಿ ಇನಿ ವ್ಲಾಗ್ ಮಲ್ಪಂದು ಇಪ್ಪರೆ ಕಾರಣ ಕುಡ್ಲಾಗ್ಬೋದಿತ್ತೆ ಅಂಚಾದು ಇತ್ತೆ ಲೈವ್ಗೆ ಬರ್ತೀನಿ ಬೊಕ್ಕದಾದ ಅದೇ ಬೊಕ್ಕದಾಲ ಮಲ್ಲ ವಿಶೇಷದಾಲ ಇಚ್ಚಿ ನಿಕ್ಲಾಗಿತ್ತಿನ ಪಾತೆರ್ಲಿ ಪೂರ ತೂಂದು ಒಂದ್ಲೆ ರತ್ತ ಎಸ್ ಸ್ಟ್ರಕ್ ಆಂಡ ಎಂಚ ಉಲ್ಲರಕ್ಕ ಯಾನ್ ಸೂಪರ್ ಈರೆಂಚಲ್ಲರು ಲಕ್ಷ್ಮಿತಾ ಬೊಕ್ಕ ಮುರನಿ ಪಾಡ್ದಿತ್ತೆ ಇಕದಾಲ ರೂಪಶ್ರೀ ಹಲೋ ಎನ್ನ ಮಗಲ್ಲ ಎನ್ನ ಅಮ್ಮಲ್ಲ ಗೊಬ್ಬೊಂದುಲ್ಲೆ ಉಲಾಯಿ ಅಲೆ ಕೂ ಮನ್ಪುನಗೆ ಅಯ್ಯಪ್ಪ ಅಜ್ಜಿಗ್ಲೆ ಪುಲ್ಲಿಗ್ಲೆ ಭಾರಿ ಖುಷಿ ಆತನು ಎಂಕಲ ಆಸೆ ಆಪುಂಡು ಯಾನ ಹೋಗ್ಪೆತ್ತೆ ನನ್ನ ಬಾರದೊಟ್ಟಿಗೆ ಒಂಚೂರು ಟೈಮ್ ಸ್ಪೆಂಡ್ ಮನ್ಪೊಡು ಅಲ್ಲೋ ಗೊಬ್ಬೋಡು ಐದು ಬೊಕ್ಕ ಮನಸ ಅನ್ಪೋಡು ಬೊಕ್ಕ ಜೆಪ್ಪೊಡು ಬೊಕ್ಕ ದಾಲ ಪಂಡ್ರೆತ್ತನ ಪಲ್ಲೆ ಇಚ್ಚಿಂದ ಲೈವ್ರ್ದ ಲೆಫ್ಟ್ ಆಪೆ ದಲ ಪಂಡ್ರೆತ್ತನ ಅದಲ ಕೇಂದ್ರೆತ್ತನ ಕೇನೆ ಪನ್ಕ ಅತ್ತೆ ಸ್ಟ್ರಕ್ ಆನಂದ್ಲ ಗೊತ್ತಿಚ್ಚಿ ತುಲೆ 50 ಜನ ಉಲ್ಲಾರು ಐನ್ ಜನ ಲೈಕ್ ಮಲ್ತೀನಿ ಏರಡ ಸಬ್ಸ್ಕ್ರೈಬ್ ಮಲ್ತಿಜ್ಜಿನಲ್ಲ ದಯಮಂತ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚನೆ ಬೆಲ್ ಐಕಾನ್ನ ಕ್ಲಿಕ್ ಮನ್ಪುಲೆ ಓಕೆಂಚಿನ ಸ್ಟ್ರಕ್ ಆಂಡ ಏರಾನೊಂಜಿ ಕಮೆಂಟ್ ಪಾಡ್ಲೆ ಸ್ಟ್ರಕ್ ಆಂಡಂದ್ಲ ಗೊತ್ತುಜಿ ಪ್ಲೇ ಬಟನ್ ಏಪ 100K ಸಬ್ಸ್ಕ್ರೈಬ್ ಏಪ ನಿಕಲ ಪೂರ ವಿಶ್ವಾಸ ಪಡ್ ಆಯ್ನಾತ್ ಬೇಗ ಆವಡ್ ದೇವರಡ ಬೇಡಲ್ನೆ ಆಯ್ನಾತ್ ಬೇಗ ವಿಜೆ ಕವಿತಾಸ್ ವರ್ಲ್ಡ್ ಚಾನಲ್ಗೆ ಪ್ಲೇ ಬಟನ್ ಸಿಲ್ವರ್ ಪ್ಲೇ ಬಟನ್ ತಿಕ್ಕಡ್ ಬಂದು ಪ್ಲೆಸ್ ಮನ್ಪ್ಲೆ ಇಜ್ಜಿ ಓಕೆ ಇದನ್ನ ನೋಟಿಫಿಕೇಶನ್ ಬೈ ಇಜ್ಜಿ ಲೈವ್ದ ಮುಂದೆ ಬರ್ಪುನೆ ಇಜ್ಜಿಂದು ಅವೇ ಬಂಗ ಕೆಲದಕ್ಲೆ ನೋಟಿಫಿಕೇಶನ್ ಏನು ವ್ಲಾಗ್ ಬಾಡಲ್ಲಿ ನೋಟಿಫಿಕೇಶನ್ ಪೋಂದಿಜ್ಜಿ ದಾಯ್ತ ಗೊತ್ತು ಜವು ಯೂಟ್ಯೂಬ್ ದಕ್ಲನೇ ಪ್ರಾಬ್ಲಮ್ ಜೀವಿತ ಸಿಸಿ ಎಕಡೆ ತಿಕ್ಕಿಯಾಲು ಎಕಡೆ ಎಂಕಲ್ ಒಟ್ಟಿಗೆ ಪೋಯಿನ ಅಲೋಶಿಯಸ್ ಕಾಲೇಜಿಗೆ ಒಟ್ಟಿಗೆ ಪೋಯಿನ ಎಂಕ ತಿಕ್ಕದಿತ್ತೇರು ವ್ಲಾಗ್ ಎಲ್ಲೇ ಬರ್ಪಂತುಲೆ ಜೀವಿತನೊಟ್ಟಿಗೆ ತನ್ವಿತಾ ಪೂಜಾರಿ ಹಲೋ ಅರ್ಚನಾ ಪರೀಕ್ಷೆ ಸ್ಟ್ರಕ್ ಆತಿಜಿ ಓಕೆ ಆ್ಯಕ್ಚುಲ್ ಅದು ಗೊತ್ತುಂಡೆ ಯಾನೇನ ತತ್ತೆ ಕೋಡೆ ಪಂಡನಿಕಲ್ಡ ಕ್ಯಾಮರಾ ಅಪ್ಡೇಟ್ ಮಲ್ತೆ ಸೊ ಹ್ಯಾಂಗ್ ಸರಿಯಾನ ಸತ್ಯ ಸರಿಯಾತಜಿ ಪಿರ ಇನಿ ಅಂಚೆನೆ ಇನಿ ಮರ್ಯಾದೆ ಪೋತವ ಅಲ್ಪೇನು ವೀಡಿಯೋ ಮಲ್ಪೆರಕ್ಕೆ ಬೋಂದುಲ್ಲೆ ಮೊಬೈಲ್ ಫುಲ್ ಸ್ಟ್ರಕ್ ಕ್ಯಾಮರಾ ಆನ್ ಮಂತನ ಮಾತ್ರ ಹ್ಯಾಂಗ್ ಎನ್ನ ಹಸ್ಬೆಂಡ್ ಪಂಡೆ ನನ್ನ ಆಪುಜಿ ಬೇತೆ ಮೊಬೈಲ್ ತೆಪ್ಪುನೆ ಜನ ಕ್ಯಾಮರಾ ಆಡಲ್ ತೆಪ್ಪುನೆ ಎಂದಕ್ಕೆ ಪಂಡೆ ಮೊಬೈಲ್ ರೀಸ್ಟೋರ್ ಮಲ್ಪೊಡಿಗೆ ಅಯ್ಯೋ ಮೊಬೈಲ್ ರೀಸ್ಟೋರ್ ಮಲ್ತನ ಮಸ್ತ್ ಕಾಂಟ್ಯಾಕ್ಟ್ ಮಿಸ್ ಆಪುಂಡು ಸಾಧಾರಣ ಒಂಜಿ 3000 ಕಾಂಟ್ಯಾಕ್ಟ್ ಉಂಡು ಬಿಸ್ನೆಸ್ ಅಕೌಂಟ್ ಅವು ಪೂರ ಪೋಪುಂಡು ಅವು ಬೇತೆ ಮೊಬೈಲ್ಗೆ ಟ್ರಾನ್ಸ್ಫರ್ ಮನ್ಪಗ ಪಂಡ ಆತ್ ಸ್ಪೇಸ್ ದ ಮೊಬೈಲ್ ಎಂಡ ಇಜ್ಜಿ ಅಟ್ ಸಾಧಾರಣ ಸ್ಪೇಸ್ ಉಂಡು ಸಹಿತ 250 GB ದಾನ 256 GB ದಾನ ಅನ್ನೊಂದು ಆತೇನು ಊಡಿಗೆ ಹೋಗ್ನ ಹಾಯ್ ರೋಷನ್
ಇತ್ತಂಡು ಅವರ ಸ್ಟ್ರಕ್ ಆದಿತ್ತನದ ಅವು ಕಾಲ್ ಬತ್ತಿತ್ತಂಡು ಈ ಕೆಲವುದ ಪೂರ ಫೇಕ್ ಕಾಲ್ ಬರ್ಪುಂಡು ಮಾರ್ರೆ ಲೋನ್ ಬೋರ್ಡ್ ಅಂತ ಅದು ಗೊತ್ತು ಇನ್ನು ಸ್ಮಾರ್ಟ್ ಕಾಯಿನ್ಗೆ ಕೆಲವುದ ಕಾಯಿನ್ ಬರ್ಪುಂಡು ಆನ್ಲೈನ್ ಆ್ಯಪ್ ಉಂಡತೆ ಆನ್ಲೈನ್ ಲೋನ್ ಆ್ಯಪ್ ಅವೆತ್ತ ಮತ್ತು ಕಾಲ್ ನಿಕ್ಲೆಗ್ ಲೋನ್ ಅಪ್ರೂವ್ಡ್ ಆಗ್ತಂದು ಎಂಕಲ್ ಅಪ್ಲೈ ಮಂತನ ಅಪ್ರೂವ್ಡ್ ಆಗ್ತನದು ಬರೋಡು ದಾದ ಒಟ್ರಾಸಿ ಬರೋದುಂಡು ಆನ್ಲೈನ್ ಲೋನಿಗೆ ಅವು ಇಂಚಿನ ಅಂದಾಗ ಗೊತ್ತು ಜಂಕ್ ಆಯ್ತಾ ಪೂರ ಕಾಲ್ ಬರೋದುಂಡು ಒಟ್ರಾಸಿ ಕಿರಿಕಿರಿ ಎಂಪೇರು ಅಂಚಿನಕ್ಲಿಗೆ ಪೂರ ಕಂಪ್ಲೇಂಟ್ ಅನ್ಪಲಕ್ಕೆ ಇಟ್ಕೊಡಿತ್ತೇನೆ ಏರಂದೆ ಗೊತ್ತಾಪ ಜತ ಹಾಂ ಕೋರಿ ಗೊತ್ತುಜಿ ಇಡೆ ಬತ್ತುಪ್ಪಂದು ಕಿಂಚಿನ ನಮಸ್ತೆ ಮೇಡಮ್ ನಮಸ್ತೆ ಫಾರೂಕ್ ಪ್ರವೀಣ್ ಸರ್ ಹಲೋ ಮನಸ್ಸೇನು ವಿಷಯಕ್ಕೆ ಲೈವ್ ಬಂದಿರೋದು ವಿಷಯ ಇಲ್ಲದಿದ್ದರೆ ಲೈವಿಗೆ ಬರಬಾರ್ದಾ ಏನವೇ ಸಂಜು ಬಲ ಇರ್ನ ನಿಜಾಪುದರ್ದಾದೆ ಎನ್ನ ನಿಜಾಪುದರ್ ಕವಿತಾ ಆಪೆದಿಲ್ಲದ ಕೋರಿಗೆ ಅಕಲ್ನ ಕೋರಿಜ್ಜಿಗೆ ಬತ್ತ ನನಗೆ ಏನ್ರ ಬತ್ತನೆ ಕೋಡ ಇತ್ತನ ಇನಿಪ್ಪುಂಡ ಹಾಯ್ ಹೌ ಆರ್ ಯು ಮ್ಯಾಂಗ್ಳೂರ್ ಮ್ಯಾಮ್ ಹಲೋ ನಾನು ಸೂಪರ್ ನೀವು ಹೇಗಿದ್ದೀರಿ ಡೆನಿತಾ ಕ್ರಿಸ್ಟಿನ್ ಹಾಯ್ ರಕ್ಷಾ ಬಿಲ್ಲವ ಹಲೋ ಅರ್ಚನಾ ಪರೀಕ್ಷಿತ್ ಅಂದ ಉಂಡಾ ಸಂಜೆ ಅಕ್ಲೇನವ್ರು ಲೆಪ್ಪಿಯ ಕೋರಿ ಉಂಡು ಬನ್ ಅಪೆದೆಲ್ಲದ ಕೋರಿ ಮೂಲುಂಡು ಬನ್ ஒரு ಲೆಪ್ಪು ಮಾರಾಯ ಬತ್ತು போய் அந்த ದಿನಕ್ಕೆ ರಾಶಿ ಅಕ್ಲನೆ ಕಾಲ್ ಅಂದು ಕರೆಕ್ಟ್ ಹಾಯ್ ದಯಾನಂದ್ ಶೆಟ್ಟಿ ಸುನಂದ ಶೆಟ್ಟಿ ಹಲೋ ಅರ್ಚನಾ ಪರೀಕ್ಷಿತ್ ಲೋನ್ ಫ್ರಾಡ್ ಬಂದು ಪರ್ಪಿನಿ ಅಕ್ಕಲ್ನ ಕಾಲ್ ಬಂದ ಸ್ಪ್ಯಾಮ್ ಕಾಲ್ ಅಂದಂದು ಕರೆಕ್ಟ್ ದಯಮಂತದು ಆನ್ಲೈನ್ ಲೋನ್ ಮಾತ್ರ ಒಂದರೆಗೆ ಪೋಚಿ ಎತ್ತೋ ಜನ ಯಾನ್ ಪೇಪಾಡ್ ಮಸ್ತ್ ಸಲ ತುಯ್ಯ ಎತ್ತೋ ಜನ ಅವೆರ್ದ ಅದು ಸೂಸೈಡ್ ಮಲ್ದೇರು ಫಸ್ಟಿಗೆ ಅಕ್ಲು ಕೊರ್ಪೆರಿಗೆ ಎಂಚಿನ ಅವ್ರ ಒಂಜಿ ಸ್ಟೋರಿ ಇತ್ತಂಡು ಫಸ್ಟಿಗೆ ಅಕ್ಲು ಕೊರ್ಪೆರಿಗೆ ಬೊಕ್ಕ ನಿಕ್ಲೆ ನಾ ವಾಟ್ಸಪ್ ಡಿ ಪಿ ನಿಕಲ್ನ ನೆತ್ತ ಡಾಕ್ಯುಮೆಂಟ್ಸ್ ಪೂರ ನಿಕಲ್ನ ಗ್ಯಾಲರಿ ಪೂರ ಹ್ಯಾಕ್ ಆಪುಂಡು ನಂಬರ್ಸ್ ಹ್ಯಾಕ್ ಆಪುಂಡು ಅಕ್ಲೆ ಕಾಲ್ ಪುಪ್ಪುಂಡು ನಿಕಲ ಗ್ಯಾಲರಿ ಇತ್ತಿನ ಫೋಟೋಸ್ ಮಾತ ಹ್ಯಾಕ್ ಆದ ಅಕ್ಲಿಗೆ ಬೇತಕ್ಲಿಗೆ ನಿಕಲ್ನ ಕಾಂಟ್ಯಾಕ್ಟ್ ಇತ್ತಿನ ಅಕ್ಲಿಗೆ ಕಡಪಬೇಕು ಅಂಚ ಪೂರ ಆಪುಂಡು ಅಂಚ ಪೂರ ಎಪ್ಪುನಾಗ ನಿಕಲು ಒವ್ವೇ ಆ್ಯಪ್ ಡೌನ್ಲೋಡ್ ಮಾಡ್ಪುನಾಗಲ್ಲ ನಿಕ್ಲ ಒವ್ವೇ ಆ್ಯಪ್ ಡೌನ್ಲೋಡ್ ಮಾಡ್ಪುನಾಗಲ್ಲ ಅಲ್ಪ ಮಾತೆಕ್ಲ ಎಲ್ಲೋ ಕೊರೊಡ್ಚಿ ಏತ್ ಫ್ರಾಡ್ ಆಗೋದನ್ನು ಗೊತ್ತು ನಂಚನೆ ಹಲೋ ಮೇಡಮ್ ಇನ್ಸುಲೇನ್ ಸೂಪರ್ ನನ್ನ ಮೊಬೈಲ್ ಸ್ಟೋರೇಜ್ 250 GB 6 GB 8 GB ರ್ಯಾಮ್ ತೆಗೆದು 4 ತಿಂಗಳಾಯಿತು ಹೌದಾ ನನ್ನ ಕೈಯಲ್ಲಿ ಇರ್ತಿದ್ರೆ ಅದು ಈಗಲೇ ಫುಲ್ ಸ್ಟೋರೇಜ್ ಆಗ್ತಿತ್ತು ಹಾಯ್ ಮೇಡಮ್ ಸೂಪರ್ ನೀವು ಹೇಗಿದ್ದೀರಾ ವೆಂಕಟೇಶ್ ಅವರೇ ಇನ್ನು ಮೆಗ್ಗೆನ ಪುದರ್ ಗ್ರೂಪ್ ಪ್ರಸಾದ್ ಆಯ್ ಮೆಗ್ಗೆತ್ ಅವು ಮೆಗ್ಗೆನ ಫ್ರೆಂಡ್ ಸಚಿನ ಮೆಗ್ಗಿ ಸಂಜು ವೇರ್ ಯು ಸ್ಟೇ ಮಾಣಿ ಓಂ ಸಾಯಿರಾಮ್ ಹಬ್ಬ ಬಚ್ಚಿತು ಇನ್ನು ವ್ಲಾಗ್ ಸೂಪರ್ ಆಪುನ್ ಥ್ಯಾಂಕ್ ಯು ರೋಷನ್ ಕೆ ಅಮ್ಮ ದೈ ಓಣಮ್ಮ ಕೊರು ದೈ ಕೊರ್ಗೆ ದೈ ಓಣ ಅವಳುಂಡಾ ಇಪ್ಪಾಡ್ ಸ್ಮೈಲ್ ಸೂಪರ್ ಥ್ಯಾಂಕ್ ಯು ಓಲು ಪುನೀರ್ ನವೀನ್ ಕುಮಾರ್ ಯಾನ್ ಮಾಣಿಡ್ ಹಾಯ್ ರೇವತಿ ಕೆರ್ವಾಶೆ ಹೊಸತಾದಿತ್ತಿನ ದಯಮಂತ್ ಸಬ್ಸ್ಕ್ರೈಬ್ ಮಂತೊಲ್ನೆ ಚಾನಲ್ ರಕ್ಷಾ ಶೆಟ್ಟಿ ಲಚ್ಚುನ್ ತೋಜಾಲಿ ಲಚ್ಚು ಅಂಚಿಗುಳ್ಳಲ್ ಅಲ್ಲಿ ಬತ್ತಂಡ ಇಡೀ ಮೊಬೈಲ್ ಅಲಕ್ಕ ಅಂತ ದುಡ್ಪಾಲು ಸೊ ಸಾರಿ ಅಲ್ಲಿ ವ್ಲಾಗ್ ಖಂಡಿತ ಪಾಡೆ ಲೈವ್ ಬಚ್ಚಾನು ಎಕಡೆ ಪಂಡೆ ಮೊಬೈಲ್ ಟಿಕ್ ಟಾಕ್ ಬೊಕ್ಕ ಅದಕ್ಕೋಸ್ಕರ ಸಾರಿ ಇನ್ನ ತುಳು ವ್ಲಾಗ್ ಅಡೆ ಆಪುನ್ ಎಡ್ಡೆ ಆಪುನ್ ಅಂದೆ ಓಕೆ ಇತ್ತೆ ಬತ್ತದ ಕನ್ನಡ ಚಾನಲ್ನ ತುಳು ಮಾತಿರೋದಲ್ಲೇ ತುಳು ಚಾನಲ್ ಏನು ಎಂಚಿನ ಗೊತ್ತುಂಡೆ ಈ ಮೊಬೈಲ್ ಇರ್ದಾದೆ ಕಂಟೆಂಟ್ ಪೂರ ಉಂಡು ಎಡಿಟ್ ಮಾಡ್ಪಡಾತೆ ಹ್ಯಾಂಗ್ ಆಪುಣತ್ ಅಂಚ ಮಾತ್ರ ಪೆಂಡಿಂಗ್ ಖಂಡಿತ ಜಾಸ್ತಿ ಪಾಡುವೆ ನಾನು ಡೈಲಿ ಬ್ಲಾಗ್ ಪಾಡುವೆ ಅಮ್ಮಗೊಂಜಿ ಹಾಯ್ ಪಲ್ನಿ ಅಮ್ಮಗೊಂಜಿ ಹಾಯ್ಗೆ ಸೊ ಅಮ್ಮಗ ಪಂಡೆ ಹಾಯ್ ಪಂಡೆ ನನ್ನದಾಯ್ತಾ ಇದೆಲ್ಲ ಪಂಡ್ರದಿನ ಪಲ್ಲೆ ನೆಕ್ಸ್ಟ್ ರೆಸಿಪಿ ವಿಡಿಯೋ ಅಕ್ಕ ತುಳು ಚಾನಲ್ ರೆಸಿಪಿ ವಿಡಿಯೋ ಸದ್ಯಕ್ಕೆ ರೆಸಿಪಿ ವಿಡಿಯೋ ಐನತ್ ಬೇಗ ಮಲ್ಪೆ ಪಂಡೆತೆ ಹಣ್ಣ ಮೊಬೈಲ್ ಪ್ರಾಬ್ಲಮ್ ಉಂಡು ಅಂಚ ಆದಾವಂದನೆ ಇತ್ತಿನ ವ್ಲಾಗ್ನೆ ಪಾಡೊಂದುಲ್ಲೆ ರೆಸಿಪಿ ವಿಡಿಯೋ ನನ್ನ ಶೂಟ್ ಆದಾವಡತೆ ಒಂಜಿ ಶೋಕುದ ರೆಸಿಪಿ ಪ್ಲ್ಯಾನ್ ಮಲ್ತದೆ ಖಂಡಿತ ಐನಾತ್ ಬೇಗ
ಕಿಂಗ್ ಬ್ಯೂಟಿಫುಲ್ ಶರವಣ ಕುಮಾರ್ ಸರಾನ್. ಥ್ಯಾಂಕ್ ಯು ಸೋ ಮಚ್. ಸೇಕೆ ಅಮ್ಮರ್ ಬದಲ ಪಾತ್ರ ಉಂಡಾಯ್ ಜತ. ಹೌ ಇಸ್ ದ ಡೇ? ಸೂಪರ್ ಡೇ. ಬೇತದಾಲ ಪಾತ್ರ ಪಾತ್ರಲೆ ಇಚ್ಚಿಂದ ಲೈವ್ದು ಲೆಫ್ಟ್ ಆಪೆ ದಾಲನಿಕ್ಲೆ ಕ್ವೆಶನ್ಸ್ ಇತ್ತನಲ್ಲ ಕೇಳಿ, ಏನಾದರೂ ಕ್ವೆಶನ್ಸ್ ಇದ್ರೆ ಕೇಳಿ. ದಾದೆ ಕಚ್ಪವೆ ಬಂಗುಡೆ ಬೋಂಡಾಸ್ ಗಮ್ಮತ್. ವಾಟ್ ಸ್ಪೆಷಲ್ ಇನ್ ಯುವರ್ ಹೋಮ್? ಸ್ಪೆಷಲ್ ದಾಲೆಜ್ಜಿ ಸಿಂಪಲ್. ಇನಿ ಮಂಡೇ ಸ್ಪೆಷಲ್ ಕಜಿಪುಡು, ಸ್ಪೆಷಲ್ ಬಂಗುಡೆ ಬೊಕ್ಕ ಬೋಂಡಾಸ್ ಅವೇ ಸ್ಪೆಷಲ್ ಫುಡ್ ಡೇ. ಎಸ್ ಓಕೆ. ಅದನ್ನ ತಿಕ್ಕಗ ಬೊಕ್ಕ ತೂಕ ಒಂಜ ಬೊಕ್ಕ ಒಂದು ಮಂಟಿಡ್ಬೇಕು ಲೈವ್ ಬರ್ರೆ ಆಪ್ ಮುಂಡ ತೂಪೆ ಕನ್ಫರ್ಮ್ ಇಜ್ಜಿ. ಬೊಕ್ಕ ಎಲ್ಲಿ ಲೈವ್ ಬರ್ಪೆ 1 ಗಂಟೆ ಎಡ್ದು ಮಧ್ಯಾಹ್ನ 1 ಗಂಟೆ 2 ಗಂಟೆದ ಉಲಾಯ್ಡ್ ಲೈವ್ಗೆ ಬರೋಕ್ಕೆ ತೂಪೆ. ಬೊಕ್ಕೆಂಚಿನ ಎಲ್ಲ ವ್ಲಾಗ್ ಪಾಡ್ದೆ ಮಿಸ್ ಮಲ್ಪಂದೆ ತೂಲೆ. ಎನ್ನ ಹಸ್ಬೆಂಡ್ ಇಲ್ಲಿ ಕಬಕ್ಕಾಡು ಕಬಕ ಪಂಡ ಪುತ್ತೂರು ಆಪುಂಡು ತಾಲೂಕು ಬಾಯ್. ಎಸ್ ಇದು ಬರ್ತಿತ್ತಾರೆ ಮಸ್ತ್ ಜನ. ಕೆಲವದಕ್ಕೆ ಫಸ್ಟ್ ಬರ್ತೀರ ಲಾಸ್ಟ್ ಮುಟ್ಟೆಲ್ಲ ಇತ್ತಾರೆ, ಕೆಲವದಕ್ಕೆ ಅರ್ಧ ಜಾಯ್ನ್ ಆಗ್ತಾರೆ, ಕೆಲವ್ರದಕ್ಕೆ ಇತ್ತೆ ಜಾಯ್ನ್ ಆಗೋದಿಲ್ಲಾರು. ಎಸ್ ಮಾತಾಗಲ್ಲ. ಥ್ಯಾಂಕ್ ಯು ಇಂಚನೆ ಸಪೋರ್ಟ್ ಮಲ್ತೊಂದು ಪ್ಲೇ ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ತದಿಜ್ಜಿನ ದಯಮಂತದ್ದು ಸಬ್ಸ್ಕ್ರೈಬ್ ಮಲ್ತದೆ ಮಾತು ಬ್ಲಾಗ್ ತೂಲೆಂದು ಪಣ್ಣಂದು ಎಲ್ಲ ದಿಕ್ಕಗ ಬಾಯ್.